ಗಾನ್ ಮನೆಯಲ್ಲಿಗೆ ಬರ್ಕೊಡ ಬರ್ತೀನಿ ಓಕೆ ಪಿರಗೊಳ್ಳ ಇದು ಫುಲ್ ಒಟ್ಟಾರೆ ಬರ್ತೀನಿ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಲ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರಲ್ಲ ಸ್ವಾಗತ. ಇಲ್ಲಿ ನವರಾತ್ರಿ ದಸರಾ ದಿನ ಗಂಟೆ ಆತನ ಆಜಿರುವ ಪಂಡ ಯಾನ್ ಆಜೆ ಅಂಟೆಲಾಗದೆ ಒರೆಸೋದು ಪೂರ ಆಂಡೆ ಬಟ್ ಎದುರ್ದು ಒರೆಸರೆ ಪಪ್ಪಲ ಬಾಲೆಲ್ಲ ಜೈದಿರು ಸೊ ಅಕ್ಕಲ್ಲ ಕಡು ಬಂದಕ್ಕಾದ್ರೆ ಕೋಡೆ ಯಾನು ಪಪ್ಪಗೆ ಇಷ್ಟ ಅಂದ ಮೆಂತ್ಯದ ದೋಸೆಯನ್ನು ಕಡಾರ ಮಾಡಿದ್ದೆ. ಸೊ ತುಲೆ ಒಂತೆ ಅದು ಊಟ ಬಂದು ಬೈದಳು ಜಾಸ್ತಿ ಬೈಜಿ ನಾನೇಕ ಚಟ್ನಿ ಕಡೆಯಡು ಚಟ್ನಿ ಯಾನು ವೈಟ್ ಚಟ್ನಿ ಕಡೆಪ ಪಪ್ಪಗೆ ಇಷ್ಟ ವೈಟ್ ಚಟ್ನಿ ಅಂಚದು ಯಾನು ವೈಟ್ ಚಟ್ನಿ ಕಡೆದು ಐಕ್ ಒಗ್ಗರಣೆ ಕೊರೊಂದುಲ್ಲೆ ಓಕೆ ಒಂಜಿ ಮೇಟ್ ಪಪ್ಪಗ್ಲ ಮಸಾರ ಪಪ್ಪಗಿನ ಕಾಂಡೆ ಪುರಲ್ ಪೋರೆತ್ತನು ಒರ್ಮ ದಿನದ ನೂಲ್ ದಿಯರೆ ಪೊಕ್ಕ ಏನ ಹಸ್ಬೆಂಡ್ಗ್ಲ ಮಸಾರ ತೇಪಂಡ ಬಾಡಿಗೆದ ಫೋನ್ ಬೈದಿನ ಅಂಚಾದು ರಡ್ಜನಕ್ಲ ಬೆಚ್ಚ ಬೆಚ್ಚ ಒಂಜಿ ದೋಸೆ ಮೈತು ಕೊರಿಯೆ ಅಬ್ಬಿ ತುಲೆ ಪಾಪ ಅಮ್ಮಸರಡ ಆರು ಮುಲ್ಪ ಅಡಿಪಿಳ್ಳಿ ಕಿಚಂಡೆ ಬೆಚ್ಚ ಬೆಚ್ಚ ತಿನ್ನೋದಿಲ್ಲೇರು. ಸೊ ನನ್ನ ಪಪ್ಪ ಬಿದಾಡ್ವೇರು ಹಾಂ ಗಾ ನೀನೆಲ್ಲಿಯಾ ಹಾಂ ಅಜ್ಜನೊಟ್ಟಿಗೆ ಹೋಗುದಾ ಮನೇಲಿಗೆ ಮನೆಯಲ್ಲಿಗೆ ಗಾನ್ ಗಾನ್ ಮನೆಯಲ್ಲಿಗೆ ಗಾನ್ ಬಾಯ್ ಗಾನ್ ಇನಿ ಮಾವಿನೆಲ್ಲ ಕೂರಲ್ ಪಾಡ್ರೆ ಸೊ ಅಂಚದು ಕಾಂಡೆ ಪುರ ಇಲ್ಲ ದಿಂಜಾಗನ ಒಂಜಿ ಕ್ರಮ ಪುರ ಉಂಡತೆ ಸೊ ಅಂಚದ ಅವೇಗ ಏನು ತೂವಾಡು ಪಂದಿಯಾನ ಇಲ್ಲಾಗ ಕಡಪುಡಿಯೆ ಪಪ್ಪಲ್ಲ ಪೋಯರು ಪಪ್ಪ ಪೋದಾಯಿ ಬೊಕ್ಕ ಯಾನ್ ತರೆಕ ಮೀದು ದೇವಿರೇಗ್ ಕೈ ಮುಗಿಯೊಂದುಲ್ಲ ಐಡು ಬೊಕ್ಕ ಯಾನ್ ಚಾಮಲ್ತ ಬರ್ಪಿನಿ. ಓಕೆ ಯಾನಿಕ್ಲೆಗ್ ಪೂರ ಎನ್ನ ಚಾಪುರ ಆದ ಬೊಕ್ಕ ಯಾನಿಕ್ಲೆ ತಿಕ್ಕುವೆ ಎಂಕಲು ಇನಿ ಮಾಮಿನ ಅವಳು ಕುರಲ್ ಬಾಡ್ರೆ ಅಂಚಾದ ಗಂಟೆ ಆತನು ತುಲೆ ಮೇರ್ ಇತ್ತೆ ಪಾರ್ಸಲ್ ಕೊರೊಂದುಲ್ಲೇರೆ ಯಾನೊಂಜಿ 2 ಡ್ರೆಸ್ ಆರ್ಡರ್ ಮಲ್ತಿತ್ತೆ ಮೀಶೋಡು ಅಂಚಾದ ಪಾರ್ಸಲ್ ಒಯ್ದು ನೀನು ನಾನು ಇಲ್ಲಡೆ ಬೋದು ಓಪನ್ ಮಲ್ಪಂದು ಅಲ್ಪ ದಿಲಿ ಪ್ಯಾಕ್ ದಿಯೋಡ ಮಾಮಿನ ಅವಳು ಇನಿ ಕುರಲ್ ಬಾಡ್ರೆ ಅಂಚಾದ ಅಡೆ ಬೋಂದುಲ್ಲ ಒಣಸೆಗೆ ಗಂಟೆ ಆತನ 12:30 ಹರಿಯಂಡಿ ನಾನು ಬೇಗ ಪೋಡ್ದಿನಿ ಕುಂಟಾಜಿಡ್ನ ಅವು ತಿರ್ತುಪೂರ್ಣಿ ಮಾರೆ ಐಕ್ ವೆಯ್ಟ್ ಮಾಡ್ತೀನಿ ಮಂಗೆಲ್ಲ ಬತ್ತಿತ್ತ ಸುಮಾರು ಅಂಚ ಮೇರ್ ಬಂದೆ ಇಟ್ಟ ವೆಯ್ಟ್ ಮಾಡ್ತೀನಿ ಕುಂಟ ಹಚ್ಚಿಟ್ರೆ ಓಕೆ ಗಹನ್ ಕಾಂಡೆ ಪೂತಿ ತುಕದಾದ ಬರಾಬರ್ ಮಾಡ್ದು ಕೆಲವರು ಯುಗದಿದ್ದಾನೆ ಕುರಲ್ ಪಾಡುವರು ಎಂಕಲ ಇಲ್ಲಲು ಮಾಮಿನ ಇಲ್ಲಲು ನವರಾತ್ರಿದ ಸುಡುತ್ತ ದಿನ ತಾನೆ ಕುರಲ್ ಪಾಡುವರು ತುಲೆ ಪೋನಾಗನೆ ಮಾಮಿನ ಲಾಸ್ಟ್ದ ಕೇರಿದ ಒಂಜಿ ಐಟಮ್ ಬಾಕಿ ತನ್ನ ಪಾಯಸ ಬೇಕು ಒಂದುಲ್ಲೇರು. ಓಕೆ ನನ್ನ ಒಣಸ್ ಮಲ್ಪನ ಟೈಮ್ ಹಿಂಗೆ ಜಾಸ್ತಿ ವ್ಲಾಗ್ ಮಲ್ಪರ ಆಯ್ಜಿ ಒಂಜಿಲ್ಲ ಲೇತ್ ಜನ ಇಲ್ಲ 10 ಜನ ಮಾತಿರ್ಲ ಒಣಸಕಲ್ದ ಅತ್ತಿಗಿಜ್ಜೇರು ಅತ್ತಿಗೆ ನ ಗಂಡ ದಯಬಂಡ ಹಾಕಲ್ನ ಇಲ್ಲಲು ಕುರಲ್ ಪಾಡ್ದೇರು ಅಂಚಾದು 6 ಬತ್ತಿಜೇರು. ಮಾವಿನೆಲ್ಲ ಒರ್ಮ ಬಗೆತ ಐಟಮ್ ಮಲ್ದಿತ್ತೇರು ಒಂಜಿರ್ದು ಒಂಜಿ ಭಾರಿ ಶೋಕ ಆದಿತ್ತನು ಟೇಸ್ಟ್ ಖುಷಿಯಾಡ್ ಬೊಕ್ಕಲ ಇರೆತ ವನಸ್ಸು ಬೊಕ್ಕ ಸುರುತ್ತ ಅರಿತ ಒಣಸ್ಸು ಉನ್ಪಿನ ಒಂಜಿ ಖುಷಿಲ ಬೇತೆ ಬೊಕ್ಕ ಒಂಜಿ ಟೇಸ್ಟ್ ಎಂತರ ಡಿಫ್ರೆಂಟ್ ಅಂಚದು ಒರ್ಮ ಬಗೆ ಐಟಮ್ ಮಲ್ದಿತ್ತೇರು ಭಾರಿ ಲಾಯ್ಕಿ ಇತ್ತನು. ಓಕೆ ಒಣಸ್ ಮಲ್ತದು ಒಂತೆ ಪೊತ್ತು ಪಾತಿರುವ ಬೊಕ್ಕ ತಿರ್ತ್ ಅಂಚಿಡು ಚಿಕ್ಕ ಮನೆಯಲ್ಲಿ ಉಂಡು ಸೊ ಅರ್ನಡೆ ಪೋದು ಅರಡು ಚೂರು ಪಾತಿರ್ದು ಬೊಕ್ಕ ಸೀದಾ ಇಲ್ಲ ಬತ್ತ
ಸ್ಟಾರ್ಟ್ ಹಾಂ ಹೊರಪುಡ ಬರ್ತೀನಿ ಹೋಗ್ತೀನಿ ಅದು ಪಿರಗೊಳ್ಳ ಪಿರಗೊಳ್ಳ ಈಗ ಫುಲ್ ಒಟ್ಟಾರೆ ಬರ್ತೀನಿ ಓಟನಾ ಏನು ಬುಕ್ ಮಾಡ್ದಾನೆ ಹೆಂಗೆ ಗೊತ್ತಿಲ್ಲ ಹೋಟೆಲ್ ಓಟನ ಪ್ಯಾಂಟ್ ಸ್ಮೆಲ್ ಉಂಟು ಮಾರೆ ಮೀಡಿಯಂ ಬಂತೀನಿ ಸ್ಮೆಲ್ ಬರ್ತೀವಿ ಹಿಂಗೆ ಆಯ್ತದ ಮತ್ತೆ ಬುಕ್ ಮಾಡ್ದಾನೆ ಬಂತೆ ಒಂಜಿ ಮಾತ್ರ ಇಟ್ಟು ಮುಂದೆ ಉಂಟು ಅದಾ ಪ್ಯಾಂಟ್ ಒಂದು तो जोरा trustable seller of women's clothing dear buyer thank you for choosing us only rupees 50 to 5-star product rating seller rating then we can offer you cashback 50k really kindly we are requesting you to give 5-star product rating and seller rating then we can offer you cashback 50k इससे हमें सुधार करने और बढ़ने में मदद मिलेगी कृपया आपसे अनुरोध है कि हमें 5-स्टार रेटिंग दें 5-स्टार को लिए थे कैशबैक ಬರ್ತೀನಿ 50 ಕಟ್ಟಿಟ್ಟಿ ಮುಂದೆ ಬರ್ಕೊಡಿ ಮುಂದಿಟ್ಟೇನಾ 100% ಮನಿ ಬ್ಯಾಕ್ ಗ್ಯಾರಂಟಿ ಅಲ್ಲ ಎಟ್ಟೇಂದತ್ತ ಡ್ರೆಸ್ ಎಟ್ಟೇಂದತ್ತ ಕೊಡ್ತುಲಿ ರೇಟ್ ಕೊಡ್ತುಲಿ 5-ಸ್ಟಾರ್ ಕೊಡ್ತುಲಿ ಓಕೆ నీకు కుదిరేరత డ్రెస్ నెత్త లింక్ కొడితున్న పల్లె నేను ఖಂಡಿತ ಪಾಡುವೆ ಲೈಕ್ ಉಂಡು ಡ್ರೆಸ್ ಬಟ್ ಹೆಂಗೆ ಮಾತ್ರ ಎಡ್ಡೆ ತೋಚಿ ಅವು ತೂನಾಗ ಎಟ್ಟೆ ಬರ್ಕೊಂಡು ಮಾರೆ ತೂನಾಗ ಎಡ್ಡೆ ತೋಚು ಮಾತ್ರ ಹೆಂಗೆ ಈ ಕೋಲರ್ ಇಷ್ಟ ಆಯ್ತು ಹಾಡ್ನಾಗ ತುಕ ಎಂಚ ತೋಚು ನಂದು ಇತ್ತ ನೀನು ಟೈಟ್ ಹಾಕೊಂಡು ಲೂಸ್ ಮಾಡ್ಕೊಡ ಲೂಸ್ ಹಾಕ್ನೆ ಗೊತ್ತು ಜಂಕದಾಗಿತ್ತು ಯಾವ ಓಕೆ ಇನ್ನು ನವರಾತ್ರಿ ದಸರದ ದಿನ ಎಂಕುಲು ಒರ್ಮ ದಿನಲ ದೇವರಿಗೆ ಭಜನೆ ಮಲ್ಪ ಅಂಚಾದ ದೇವರಿಗೆ ದೀಪ ದೀದ್ ಭಜನೆ ಆದ ಪೂರ ಒಂಜಿ ಕೊಡಿ ಪಿದಾಡೊಂದುಲ್ಲ ಓಕೆ ಭಜನೆ ಪುರ ಅಂಡೆ ಭಜನೆ ಪುರ ಆತ ಇತ್ತೆ ಅತ್ತಿಗೆ ನಡೆ ಬಾರೆಂಡು ದೇವಸ್ಥಾನ ಪೂರಂದಿತ್ತ ದೇವಸ್ಥಾನಕ್ಕೆ ದಾದ ಬಂಡ ಏನು ಹಬ್ಬಿಗೆ ಬಾಡಿಗೆ ಎಂಡಿಗೆ ಸೊ ಅಂಚಾದ ಏರ್ಪೋರ್ಟ್ಗೊಂದು ಬಾಡಿಗೆ ಎತ್ತೀನಿ ಸೊ ಕ್ಯಾನ್ಸಲ್ ಆದ ಪಡುಬಿದ್ರೆ ಬರೆ ಬಂಡೇನು ಅಂಚನೆ ದೂರ ದೂರ ಬಾಡಿಗೆ ಇಂಚನೆ ಕ್ಯಾನ್ಸಲ್ ಆಪಿನಿ ಎಂಕ್ಲೆಗೆ ಸೊ ಅಂಚಾದ ಇತ್ತೆ ಪಡುಬಿದ್ರೆಗೆ ಅಂತೂ ಪೋರೆಂಡು ಈಗೋಸ್ಕರ ದೇವಸ್ಥಾನಕ್ಕೆ ಪೋರೆ ಆಪುಜಿ ಪಂಡ ಆತು ಬೇಗ ಬರ್ರೆ ಆಪುಜಿ ಐಕೋಸ್ಕರ ಪಪ್ಪಗ್ಯಾ ಆತು ಬೇಗ ಬರ್ರೆ ಆಪು ಹಾಂ ಆತು ಬೇಗ ಬರ್ರೆ ಆಪುಜಿ ಬಂದು ಅತ್ತಿಗೆ ಬಂಡೆ ನಿಗಳು ಮಧ್ಯಾಹ್ನ ಬೈಚಾರತ್ತ ಬೈಯ ಗಿಡೆಗೆ ಇಲ್ಲಾಗ ಬಲ್ಲೆ ಬಂದು ಅಂಚತಿ ನಿತ್ತೆ ಬೈಯಾಗ ಇಲ್ಲ ಬೋಪೆ ಅಂಚ ಬೈಯಾಗ ಅತ್ತಿಗೆ ನಡೆ ಪೋರಂಡಿತ್ತೆ ಒಣಸಕ್ಕೆ ಅಂಚ ಯಾನು ಮಲ್ವೆ ಸಾರಿತ್ತು ಒಂಜಿ ವೈಟ್ ರೈಸ್ ದೀತೊಂಡಾತು ಬಟ್ ನಾವು ತಾಯ ಬಲ್ಲೆ ಬಲ್ಲೆ ಬಂದು ಅಂಚಾದ ಏರೆಗ್ಲ ಬೇಜಾರು ಮಲ್ಬರ ಬಲ್ಲಿ ಸೊ ಅಂಚಾದ ಪೋಂದುಲ್ಲ ಅಬ್ಬಿ ಬೈಜರು ನನ್ನ ಮೀದು ಒಕ್ಕ ಪೋಪಿನಿ ಎಂಕ್ಲ ಪೂರ ಅಂಡ್ ಫ್ರೆಶ್ ಅಪ್ಪು ಎನ್ನ ಗಾನಲ್ಲ ಅಂಗಿ ಬಾಡನೆ ಉಂತೊಂದೆ ಮುಲ್ಪ ಚಡ್ಡಿ ಬಾಡ್ದೆ ಅಂಗಿ ಮಾತ್ರ ಬಾಡ್ದಿಜಿ ಓಕೆ ಯಾನು ನನ್ನ ಬುಕ್ಕ ದಿಕ್ವೆ ಹಸ್ಬೆಂಡಿಗೆ ಬಾಡಿಗೆ ಇತ್ತು ನೀಡಿದ ಅಂಚಿಲತ್ತು ಇಂಚಿಲತ್ತು ಅವು ಬಾಡಿಗೆ ಉಂಡಂದ ಇಜ್ಜಿಂದ್ಲಿಜ್ಜಿ ಅಂಜದು ತುಕ ಪೋಯಿ ಬಂಡೇರು ಅತ್ತಿಗೆ ನಡೆ ಇಜ್ಜಿನೆಂಗಳು ದೇವಸ್ಥಾನ ಬರತ್ತ ಅವಲ್ಲ ಕ್ಯಾನ್ಸಲ್ ಆಂಡ್ ದೇವಸ್ಥಾನ ಹೋಪಿನ ಬಂಡ ಮೇರೆಗೆ ದೇವಸ್ಥಾನ ಪೋಂಡ ಬಾಡಿಗೆಗೆ ಬರ್ರೆ ಅಪ್ಪುಜಿ ಬಂದ ಒಂಥರ ಫೀಲ್ ಇತ್ತು ಅತ್ತಿಗೆ ಅವಳು ಒಣಸಿಗೆ ಬತ್ತೆಂಗ್ಲು ಏನು ಸ್ಪೆಷಲ್ ಮಲ್ದಾರ ಎಂಚಿನೆಯೇ ಒಂದು ಎಕ್ಸ್ಪೆರಿಮೆಂಟ್ಗೆ ಎರನಾ ಎಂಚಿನದು ಚಪಾತಿ ರಾಗಿದ ಚಪಾತಿ ಅಣ್ಣಾಗ ಹಾಂ ಅವು ಕರೆಂಟ್ ಹಾಂ ಅಂಚ ಅಣ್ಣಾಗ ಕಣ್ಣಾನ್ಯಾಗ ಮಲ್ಕೋರ್ನ್ಯಾರ ಗುಡ್ಡು ಗುಡ್ಡು ಇಂದೇ ಲಾಸ್ಟ್ದ ಇಂಚೆ ನಂದು ಫುಲ್ ಕರಂಚಿದ ಒಂದು ಕರಂಚೀಚಾ ಹಾಂ ಒಂದು ಕರಂಚಿಜಿ ಒಂದು ಜಿಡ್ಡೆ ಒಂಜಿ ಪುಗ್ಗ ಸೋಕು ಬರ್ತನೆ ಅವೇನಾ ಅಂದೆ ಓಕೆ ಓಕೆ
ನಿಕ್ಲೆಗೆ ಏಪ ಮುಟ್ಟ ರಜೆ ಉಂಡು ఇంకా ఇరవై తరగతి స్టార్ట్ ಓ ಆವಲಿ ಮಾರೆ ಮಕ್ಳಿಗೆ ಹದಿನೇನೆ అందు లిమిట్ నగలే ఇంకా ಅಕ್ಲೆ ಕ್ರಿಸ್ಮಸ್ ರಜೆ ಉಂಡ ತಂಚ అందు ಓಕೆ ನಾನು ಒಣಸ್ ಮಲ್ಪನು ಹಬ್ಬಿಗೂ ಬಾಡಿಗೆ ಉಂಡಾಯ್ಜ ಅಂದ್ಲ ಗೊತ್ತುಜಿ ಕನ್ಫರ್ಮ್ ಇಜ್ಜಿ ಅಂಚ ಬಾಡಿಗೆ ಬತ್ತನ ಒಣಸ ಅದರಪ್ಪ ಕೋಲಿ ಆತ ಅಂದು ಒಣಸ್ ಮಲ್ತು ಒಂದಿಲ್ಲ ಬೊಕ್ಕ ಮೇನ್ ಅದು ಎಲ್ಲ ಎಂಕ್ಲೆಗೆ ಪಾದಯಾತ್ರೆ ಬಾರೆಂಡು ಕಟೀಲಿಗೆ ಮುಲ್ಪರ್ದು ಈ ಬರ್ಪುಜರತ ಮುಲ್ಪರ್ದು ಅಲ್ಪರ್ದು ಹೇಮಕನಕ್ಲು ಕೂಡ ಬರ್ಪೇರು ಮುಲ್ಪರ್ದು ನೋಡ್ತಿ ಒಂದು ಎಂಕಲ್ಲ 3ನೇ ವರ್ಷದ ಪಾದಯಾತ್ರೆ ಅಂಚದು ಖುಷಿ ಒಂದುಂಡು ಕಾಂಡೆ ರಡ್ಡರೇಕ್ ಮುಲ್ಪರ್ದು ಬಿದ್ದಾಡ್ರೆ ಅಂಚದು ಅವು ಪಂಡ ಬೇಗ ಬಿದ್ದಾಡು ಪಂಡ ಮಿಲಾನೆ ನಡ್ತಂದು ಪೋಂಡ ಸಾಕಾ ಪೂಜಾತ ಫಾಸ್ಟ್ ಕೆಲವರೇ ನಡಬರೇ ಪೂಜೆ ಈಗೋಸ್ಕರ ಎಂಕುಲು ರಡ್ಡರೇಕೆ ಪಿದಾಡೊಂದಿಲ್ಲ ಪೊಯ್ಸಲ ಎಂಕುಲು ಮೂಜರೆ ಆತನ ಪಿದಾಡ್ನಾಗ ಓ ಬೊಚ್ಚು ಮಕ್ಕ ತಿಂದು ಪೊಯ್ಸಲಿ ಮೂಜರೆ ಆತನ ಪೊಯ್ಸಲಿ పోస్ట్పోన్ అదే కలి బంగాయి ಈಜನ ಎಂಕುಲು ಲಲಿತ ಪಂಚಮಿಗೆ ಪೋಪಿನ ಇಟ್ಟಿತ್ತ ಸಮಸ್ಯೆ ಹಿಡ್ದ ಹತ್ರ ಕೆಲವೇರ್ನ ಅಂಚದು ಎಂಕುಲು ಎಲ್ಲನೇ ಪೋಂದಿಲ್ಲ ಓಕೆ ಒಣಸ್ ಮಲ್ಪುಗ ಅತ್ತಿಗೆ ಇಂಜಿನ ಸೆಷನ್ ಅಲ್ಲಿ ಇರ್ತುಕ ಓಕೆ ಹತ್ತಿಗೆ ನಲ್ಪಲ್ಲ ಬೇಗ ಒಣಸು ಮಲ್ಪರೆ ಕುಲಿಯ ಬತ್ತಿಲಾಕನೆ ದಾಯ ಬಂಡ ಹಸ್ಬೆಂಡ್ ಕೊಂಚ ವೇಳೆ ಬಾಡಿಗೆ ಇತ್ತುಂಡ ರಪ್ಪ ಪೋಲ್ಯ ತಗೊಂಡು ಸೊ ಫೋನ್ ಬತ್ತಂಡು ಬಾಡಿಗೆದ ಅಂಚದು ಪಾಪ ಹಸ್ಬೆಂಡ್ ಬಾಯ್ಡು ಕೈಟು ತಿಂದೇರು ಬೇಜಾರಾಂಡು ಹಿಂಗೆ ಬಂಡ ಒಟ್ಟಿಗೆ ಒಣಸ್ಕೊಂಡು ಆರು ಬೇಗ ಒಣಸ್ ಮಲ್ತು ಪೋಯರು ಬಂತೇನೆ ಒಂಚು ಫೀಲ್ ಆಂಡು ಓಕೆ ನಾನು ಒಣಸ್ ಮಲ್ಪುವ ಹೆಂಗುಲ್ಲ ಯಾನ ಇನ್ನಿತ ವ್ಲಾಗ್ ನಾನು ಹೆಣ್ಣು ಮಲ್ತೊಂದುಲ್ಲ ಎಲ್ಲ ಕಾಂಡು ಬೇಗಲ ಕೊಡು ಅದಕ್ಕೋಸ್ಕರ ಇನ್ನು ಹೆಂಗು ಬೇಗ ಜಿಪ್ಪುಡು ಇಂಥ ವ್ಲಾಗ್ ಇಷ್ಟನ ಒಂಚು ಲೈಕ್ ಕೊರಲಿ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಮಸ್ತೆ.